ಸುರೇಶ್ ಅಣ್ಣ ಎಂಜೊಲ್ಲರಿ ಇಲ್ಲಾಡು ಬ್ರಾ ಹುಷಾರದೆ ಸೌಖ್ಯತೆ ಕರೆದು ಬಿಡ್ಚಾ ಅರ್ಧ ಕಿಲೋ ಉಲ ಎಡ್ಡೆ ಉಂಡು చేపల మూలత అదేతో పరందుండా సరిది పరందుండా తూలేಗೆ ಓರುಂಡು ಪರಂದು పరందు ఈతి యావజా ಓಲುಂಡು ಪರಂದೆಜ್ಜಿ ಅವು ಕಾಯಿ ಅಂಡ ಪಾತೆರುಡ್ಚಿ ಯಾರು ಎನ್ನ ಗಿರಾಕಿ ಬತ್ತಿಂದ ಈ ಜನ ಉಂಡತೆ ಒಂಜಿ ಗಿರಾಕಿ ಬರ್ರೆ ಬಿಡ್ಬುಚ್ಚಿ ಅಂದು ಮುರಾಣರ ಸತ್ತದು ಹೋಯ್ನೆ ಅನ್ನು ಇತ್ತೆ ಅಡೆಗೆ ಬರೋಡು ಬಂಡ ತತ್ತುದ್ಲ ಅಂಚಿ ಪೋಡ್ಚಿ ತುಲೆ ಎನ್ನ ಬೆಂಡೆ ಫ್ರೆಶ್ ಉಂಟು ಲತ್ತುಂಡು ಆ ಜನತ್ತ ಬೆಂಡೆ ಬುಲಿದುಂಡಿ ಪೋಡ್ಚಿ ಉಂಡೆ ಪ್ರೆಸ್ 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 ವೈದು ఇంకవల ಟೊಮೆಟೊ ಈತನೇ ಟೈನ್ ಕೊಡ್ತೀನಿ ಓ ಲಾಲ ಆತನ ಈ ಅಡ್ಡಿಗೆಲ್ಲ ಟೊಮೆಟೊ ಅರ್ಧ ದಕ್ಕದಿನಿ ಬಂಡ ಅವು ಕಮ್ಮಿದಾನೆ ಕೊಡ್ತೀನಿ ಅಂದು ಪುರಿ ಆತನ ಕೊರ ನೆಂಗುಲ್ದಾದ ಅಲ್ಪುನಿ ಅಲೆ ಒಂದು ಟೊಮೆಟೊ ತುಲೆ ಒಂದು ಪುರ ಎಂಚುಂಡು ಅವು ಎಂಚ ಟೊಮೆಟೊ ಒಂದು ಎಂಚುಂಡು ఆయన అమ్మే దుబాయ్ದ కాసు కడుపుడు అయితే అంగడి ఎన్న అమ్మన సుద్ది బుడ్చి రేకు ఒక కమ్మి కొరప ఎప్పుడు కమ్మి కొరపాను ఏపల ఎన్న గిరాకేత ಒಂದು ಕೊಂಡ್ಲೆ ಕಾಸಲ್ಲಿ ಬರಲಿ ಅಲ್ಲ ಅರ್ಧ ಕಿಲೋ ಒಂದು 10 ತಿಂಗಳದಲ್ಲ ಅಂಗಡಿ ಮುಚ್ಚಂದೆ ಸ್ವಾಮಿ ತವರಮ್ಮನ ಅಂಗಡಿ ಮುಚ್ಚಿದೆ ಪೋಡ ಮಾರಿ ಬೊಚ್ಚೆ ಶಾಪ ಬಾಡ್ರೆ ಎಂಕ್ಲ ಗೊತ್ತುಂಡು ಶಾಪ ಪಾಡು ಶಾಪ ಸಾವುದ ಒಂಜಿ ವಾರ ದುಂಬುದ ಇನಿ ಮಾರುಂಡವು ಕೋಡೆ ರಾತ್ರಿ 3 ಗಂಟೆ ಬೈದಿನಿ ಮುಲ್ಲೆ ಕಾಂಡೆ ಓ ಒಂಜಿ ಸಾಮಾನು ಕೊಡ್ಲೆ ಇಂದು ಪಾತ್ರೆ ಬರ್ಚಿ ನಮಸ್ಕಾರ ಬಲೆ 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 ಬಾಯ್ಮ ಎಂಚೋಲ್ಲೇರು ಬರ ಇಲ್ಲಾಡು ಸೌಖ್ಯ ದಾರನ ಕಾಲ್ ಬತ್ತಂಡ ದುಬೈ ಹಿಡ್ದು ಬಲೆ ಜಲದಕ್ಕ ಹಾಲು ಬುಡ್ಲೆ ಇದೆ ಇಂಚಿ ಬಲೆ ಜಲದಕ್ಕ ಎಂಚಿನ ನುಂಗುದಿನಿ ರೆಡ್ಡ ಫ್ರೆಶ್ ಆ ಜನನೇ ನುಂಗುದಿನಿ ಇಂಚಿ ಬಲೆ ಆ ಜನನೇ ನುಂಗುದಿನ ಅಪಕಾರನ ಪಜ್ಜುಂಡು ಅದೇ ಬೋಲಿ అవే ఎక్కడి నుంచి పనుందులే ఎన్న లత్తు ఉండు మన తులి వెండి ఓకే 1 కిలో ఓకే ಓ ನಮ್ಮ ಒಂಚೂರು ಜಾಸ್ತಿ ಉಂಡು ಒಂದು 50 ಗ್ರಾಮ್ ಜಾಸ್ತಿ ಉಂಡು ಯಾನು ಪುರ 50 ಗ್ರಾಮ್ ಪುರ ಬುಡ್ಪೆ ಆ ಜನ ದಲ್ಕತ್ತು ಆ ಜನ 1 ಕಿಲೋ 50 ಗ್ರಾಮ್ ಕಮ್ಮಿ ಎನ್ನೆಟ್ಟು 50 ಹೆಚ್ಚಿ ಎನ್ನ ವಿಷಯ ಬಾತೇಳ್ಚಿ ಎಂಕಲ ಅಂಗಡಿ ಬಾರ ಸುಮಾರು ಸಮಯ ಅಂದು ಇರ್ ಮುರನೆ ತವತ್ತೀನಿ ಮನಿ ಬಂದು ಇರ್ನ ಮಾತ್ರ ಯಾನು ಪೊಸತ್ತು ಬಣದಿ ದಾದಾಗಿರಿ ಮಲ್ಪುನ ಮಗ ದಾದಾಗಿರಿ ಮಲ್ಪದ ಬಕಂಜ ಎಂಕಲ ಗಿರಾಕಿ ನೀವು ತಾಯಿ ಹೋಯ್ಪುನಿ ಯಾನು ಒಲ್ ಹೋಯ್ತೀನಿ ಆರು ಬಾಯಿ ಮಾಡಿ ಎನ್ನ ಲತ್ತು ಉಂಡು ಎನ್ನ ಪಜ್ಜಿ ಉಂಡು ಬನ್ಪಾರು ಅವ್ರು ಗುರ್ತದಾರ ಕುಮೇತನ ಗುರ್ತದಾರ ಮಕ್ಕಳು ಬಾತೇಳ್ಚಿ ಇರು ಬೆಲೆಕ ಯಾಪಲ ಯಾನಿ ಈತ್ನೇಟ ನಿಕ್ಲೆದಲ್ಲ ಕಮ್ಮ ಅಂತೀನಿ ಲೇಪರ್ ಬಂಡ ಇರ್ನ ಕುಟುಂಬದಾರ ಅಪ್ಪ ಬೋಲೆ ಅನ್ವರ್ ಒಂತ ಸಮಯ ಪಂಡ ಇರ್ತಲ್ಲ ಪರಂದು ಇರಗೋ ಪರಂದು ಬೋಡೆ ಅಥವಾ ಬಜ್ಜಿ ಬೋಡೆ ಹೋಯ್ತು ಆನು ಮುಪ್ಪ ಇದಲ್ಲ ಇದು ಕಾಲಿಗೆ ಕಟ್ಟಿ ಬಿಡ್ಲ ಅದು ಕಾಲಿಗೆ ಉಂಟು ನೋಕು ಹಿರಿಯ ಬರ್ಚಿ ಅಲ್ಲ ಬಂಟ ಗೊತ್ತಿಲ್ಲ ಕೊಡ್ಲ ಜಲಜಕ್ಕ ಫಸ್ಟ್ ಕ್ಲಾಸ್ ಉಂಟು ಫಸ್ಟ್ ಕ್ಲಾಸ್ 30 ರೂಪಾಯಿ ಇರು ಆತು ಹೆಂಗ ಎಂದಲ್ಲ ನಟುನ ಎತ್ತು ಇರು ಬೋಟ್ನತ್ತೆ ತೊಲ್ಲಿ ಆತು ಒಂದು ತುಲೆ ಎನ್ನ ಪಪ್ಪಾಯಿ ತುಲೆ ಎನ್ನ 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 ಏತ್ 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 ಬಣದ ಪಂತ ಎನ್ನ ಪಪ್ಪಾಯಿ ಬಂಡೆ ಎಂಚ ಅವು ದೈತಾ ತಿನ್ನತ್ತ ದೈತಾ ತಿನ್ನ ಅಂಚಟ್ ಯಾನ್ ಪುಲ್ಯ ಕಾಂಡೆ 3 ಗಂಟೆಗೆ ಲಕ್ಕದು ಇಲ್ಲಡು ಇಲ್ಲದ ಪಪ್ಪಾಯಿ ಕಣ ಬರ್ಪಿನಿ ಇರ್ನಂಚತ್ತು ಒಂದು ಇರ್ನ ಆ ಸೈಡ್ ದತಿ ಪೂರ ದೂರದ ಬರ್ಪಿನತಿ ಎಂಕ್ಲ ಮುಲ್ಪನೆ ಊರ್ದ ಆ ಜನವ್ವ ನೇ ಒಂಜ ಮುಲ್ತೈತಲ್ಲ ಒಂಜ ಆಲ್ತೈತಲ್ಲ ನಿಕ್ಲೆಲ್ಲ ತಂದಿನ ಸಮಾಜ ಸೇವಕ್ಕೆ ಬಿಡ್ಲೆ ಇಂಚಿ ಬಲೆ ಆ ಜನ ಮಾರ ಒಂಜಿ ಪೊಸತ್ ಅಂಗಡಿದ ಬರ್ರೆ ಬಿಡ್ಪುಜಿ ಮಾರ ಮುಲ್ಪ 3 ತಿಂಗಳು ಉಂತಾರೆ ಬಿಡ್ಪುಜಿ ಅತಿ ಎಂಚಿನೇ ಈ ಕಂಕನಾಡಿ ಮಾರ್ಕೆಟ್ ಪೂರ ಇರ್ನೇನಾ ಹಿರೇಗ್ ಬೇರೆ ಅಣ್ಣ ನಮಗ ಬೇರೆ ಪಿನ್ ಬಿಡ್ಚ ಕಂಕನಾಡಿ ಮಾರ್ಕೆಟ್ ಗವರ್ನಮೆಂಟ್ ತಕ್ಲ ಎಂಕಲ್ ನತ್ತು ಎಂಕಲ್ ಕಟ್ರೆ ಮಾತ್ರ ಪಾತಿರ್ನೆ ಪಕ್ಕಡೆ ಸೂಪರ್ ಬೈ ಅದು ಬೇಡ ಅದ ನೇವು ಕಂಚೆಲ್ಲ ಬರ್ತಿ ಯಾರು ನಾನು ಬಪ್ಪಂಗಾಯಿ ಮಾತ್ರ ಕಾಸು ಕೊಡ್ಲಿ ಬಲ್ಲಿ ಬೀಟ್ರೋಟ್ ಬಾಡ್ರಿ ಬೀಟ್ರೋಟ್ ನೇ ಬೀಟ್ರೋಟ್ ಹಾಂ ಎನ್ನ ನಾಲ್ಪ ಒಟ್ಟು ನಾಲ್ಪ ಎಂದಿರಲ್ಲ ಇನ್ನು ಎಂದ್ರೆ ಕಣಕ್ಕದು ಕಂಚೆಲ್ಲ ರಟ್ಟಿ ಮುಪ್ಪದ ಹಾಂ ನೆತ್ತ ಮುಪ್ಪ ಅಜುಪ ಇದಾದೆ ಒಂದು ಕಮ್ಮಿಡತಿ ಕೊಡ್ನಿ ಇಂಚಿ ಬಲೆ ಬಿಡ್ದು ಆ ಜನ ಈರು ಈತ ಕೈ ತಳ್ಳಕ್ಕೆ ಕಮ್ಮಿಡು ಬರ್ಪೀರಿ ಈರು ಒಂದು ಎಲ್ಲಿ ಕೊಂಡ್ಮಿಟ್ಟು ಕನ್ಪಾರತಿ ನೇ ಓ ದಾದಿ ಕಾಯಿ ಗಚ್ಚು ಪುದಾಲ ಮಾರ್ತ ಮಲ್ಲ ಲಾಭ ಇಜ್ಜಿ ಗೊತ್ತಾಡಿ
ಇರ್ಲೇಕ ಅವ್ ನುಂಗೆಲ್ ಮಾರ್ನ 10 ವರ್ಷ ಅಟ್ಲೆ ದೀದ್ ಮಾತ ದಾಯಕ್ಕೆ ಪೊಕ್ಕಡೆ ಆ ಜನತ ಬಾಯಿಡಿಕೆ ಏನು ಮಾರ ಈರು ಬಲೆ ಇಂಚಿ ಬಲೆ ಪೊಕ್ಕಡೆ ಇರ್ ಕಾಚ್ ಕೊಡ್ತು ಬಲಿ ಆ ಜನತ ಬಾಯಿ ದೆತ್ತುಂಡ ಕಂದೋಡಿ ಬಲೆ ಇಂಚಿ ಬಲೆ ಪಕ್ಕ ಕೊಂಡಾವತ್ತ ನೀ ಆಯ್ಲೆ ಎಂದಿರ್ಲು ನೋಕಲ್ಲ ನೀ ಸಾಮಾನು ಕಟ್ಲ ಹೊಡು ವಾಡ್ರೆ ಅಂದರೆ ಅದು ಕಟ್ಟೋರು